ಬದಿನ ಕೃಷ್ಣ ಸ್ಕೂಲ್ ದಾಡಿ ಹನಿ ಬಟ್ಟಲ್ ಬಿಡ್ದೋದಿತ್ತಲ್ಲ ಯಾ ನೆನಪು ಮಾಡ್ತೀನಿ ಅತ್ತ ಹನಿ ಬಾಯ್ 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 ನಮ್ಮ ಇಲ್ಲಲ್ಲಿ ಪಲಾವ್ ಇದು ಕೃಷ್ಣ ಪುಂಡಿ ತಿನ್ನಿ ಯೋಗ ನಡಬಹುದು ಪುಂಡಿ ಏಕೆ ಪುಂಡಿ ಖರ್ಚಿಪ್ ಕೊಡ್ಪ ಇಂಚನೆ ಅದು ಆಂಡಲ ಒಂಜಿ ಮರತ್ತೆ ಬೋಪುಂಡು ಖರ್ಚಿಪ್ಪ ಹಾಜಿಡಿದ್ದೆ ಉಂಡು ಮಾಸ್ಕ್ ಅವಳು ಉಂಡತ ಇಂದತ್ತೆ ನೀ ಮಾಸ್ಕ್ ಕೊಡ್ದು ಅಲ್ಲಿ ಶೀತವನ್ನ ಬಡಿಸೋದು ಕೃಷ್ಣ ಐತೆ ಆಕ್ಷನ್ ಅಂತ ಮನ್ಪೋಡು ಸ್ಟಾರ್ಟ್ ವಾಕಿಂಗ್ ಮನ್ಪುಲೆ ಮಗೆ ವಾಕಿಂಗ್ ಮನ್ಪುಲೆ ಓಕೆ ನೆಕ್ಸ್ಟ್ ಪ್ಲೇಯಿಂಗ್ ಸರಿ ನೆಕ್ಸ್ಟ್ ರನ್ನಿಂಗ್ ಓಕೆ ನೆಕ್ಸ್ಟ್ ಕ್ರೈಯಿಂಗ್ eating okay next drinking dancing sleeping sorry cheppodu laughing panna telippodu laughing pannada anchu telippodu okay na laughing pannaga anchu telippodu okay encha laughing manple dancing malte crying ela pura undu ಒಂದು ನೆಕ್ಸ್ಟ್ ಡೇದ ವ್ಲಾಗ್ ಆನಿ ಕರೆಂಟ್ ಇಜ್ಜಂಡು ಅಂಚದು ನಾನು ಚಪಾತಿಲ ಬಾಜಿಲ ಮಲ್ತಿತ್ತೆ ಈಗ ಪೂರ ರಾತ್ರಿನೇ ಪ್ರಿಪ್ರೇಷನ್ ಆದಿತ್ತು ನನ್ನ ಚಪಾತಿನ ಪೂರ ರಾತ್ರಿನೇ ಉಂಡೆ ಮಲ್ತಿದ್ದಿತ್ತು ಅಂಚನೆ ಬಟಾಟದ ಚೋಲಿ ಪೂರ ರಾತ್ರಿನೇ ದಿತ್ತಿದ್ದಿತ್ತೆ ಕಾಂಡೆ ಈಸಿ ಹಾಕ್ಕೊಂಡು ನಿಜನ ಲೇಟ್ ಹಾಕ್ಕೊಂಡು ತಾಯಿಗೋಸ್ಕರ ಅಂಚನೆ ಇತ್ತೆ ಪೆತ್ತಾಗ ಮಡ್ಡಿಲ್ಲದಿತ್ತೆ ಗಂಜಿ ಕಾಂಡೆ ಹೊರದಿ ಓಡಾಪುಂಡು ಬಯ್ಯಗ ಹೊರದಿ ಓಡಾಪುಂಡು ಗಂಜಿ ಪೆತ್ತಾಗ ಅಂಚನೆ ಪಿದಾಯಿ ಬರ್ಸಲ ಬರೋನುಂಡು ಈ ಟೈಮ್ ದಿಕ್ಕೆಲ್ ತಲ್ಪ ಉಂತಾರೆ ಚೂರು ಖುಷಿ ಹಾಕೊಂಡು ಅದಕ್ಕೆ ಬಣ್ಣ ಜೋರು ಬರ್ಸ ಬನ್ನಾಗ ದಿಕ್ಕೆಲ್ ತಲ್ಪ ಉಂತಂಡು ಬೆಚ್ಚ ಹಾಕೊಂಡು ಶೆಕೆ ತಗೊಂಡಂತೂ ದಿಕ್ಕೆಲ್ ತಲ್ಪ ಉಂತಾರೆ ಆಪುನನೆ ಇಜ್ಜಿ ಮಸ್ತ್ ಶೆಕೆಪ್ಪುಂಡು ಮೊಕ್ಕ ಏಪಲ ಶೆಕೆ ತೂದು ಬರ್ಸವನ್ನಾಗ ಅವರ ತಂಪಾಪುಂಡು ಕ್ಲೈಮೇಟ್ ತೋರೆಲ್ಲ ಲಾಯಕ ಹಾಪುಂಡು ಅಂಜನೆ ಮಸ್ತ್ ಬರ್ಸ ಚೂರು ಕಿರಿಕಿರಿ ಹಾಪುಂಡು ಬಟ್ ಬರ್ಸದ ಟೈಮಿಗೆ ಬರ್ಸ ಚಳಿತ ಟೈಮ್ಗೆ ಚಳಿ ಶೆಕೆದ ಟೈಮ್ಗೆ ಶೆಕೆ ಇಪ್ಪುಡು ಹಾಪುಂಡೆ ಹರೇ ಕೃಷ್ಣ ಶುಭ ದಿನ ಮಾತಾಡಿಲ್ಲ ಸೌಂಡ್ ಕೇಂಡ ಕಂಪಸ್ ಹೋಗ್ಲಿತ್ತಾನತ್ತ ಕೃಷ್ಣಗ್ ರಜೆ ಕೃಷ್ಣಗ್ ಎಲ್ಲ ಸೋಮವಾರ ಮುಟ್ಟ ರಜೆಗೆ ಸೋಮವಾರ ತಕ್ಕಿ ಪನ್ನೆಟ್ಟದ ಅದಕ್ಕೆ ಪಂಡ ಇತ್ತೆ ಸ್ಕೂಲ್ ಹಿಡು ಕೂಡ ಜ್ವರ ಆತ ಅಂಚ ನರ್ಸರಿ ಜೋಕ್ಲೆಗ್ಲ ಅಂಚನೆ 4th ಮುಟ್ಟ ನರ್ಸರಿ ಹಿಡ್ದು 4th ಮುಟ್ಟ ರಜೆಗೆ ಜೋಕ್ಲಿಗೆ ಆತ ಕೃಷ್ಣ ಕೃಷ್ಣಗೆ ಇನ್ನೊಂದೆಂಚಿನ ಕೃಷ್ಣ ಮುಂಗು ಡಾಕ್ಟರ್ ಬತ್ತಿದ್ದೆ ಕೃಷ್ಣ ಕೂಡ ಬೂರ್ಜುನ ಎನ್ನೊಟ್ಟು ಕಿದೆಕ್ಕ ಬೈದಿನಿ ಕಿದೆ ತಡೆ ಬತ್ತದೆ ಅನ್ನ ಡಾಕ್ಟರ್ ಬೈದಿತ್ತರಿಗೆ ಮುಖ ಕೃಷ್ಣ ಕೂಡ ಎನ್ನೊಟ್ಟು ಕಿದೆ ತಡೆ ಬತ್ತನ ಬತ್ತದೆ ಕಂಕನೆ ಬುರ್ದುನ ಬೂರ್ದು ಪೆಟ್ಟು ಮಾಡ್ತಂದ ಎನ್ನೈತೆ ನನ್ನ ಕರೆಂಟ್ ಜಂಕ್ಲಿಗೆ ಬರ್ಸ ಇನಿ ಅಂಚ ಪಚಾತಿಲ್ಲ ಸೊ ಕಾಂಡೆ ಚಪಾತಿಲ ಬಾಜಿಲ ಮಲ್ತೇನ ಇತ್ತೆ ದಾದ ಕೃಷ್ಣ ಇತ್ತೆ ಮೀನ್ ತೆತ್ತೊಂಡೆ ಮೀನ್ ಫ್ರೈ ಮನ್ಪೆರದಿತ್ತ ಅಂಚನೆ ಬೇಳೆ ಸಾರು ಮಲ್ಪ ಕರೆಂಟ್ ಇಜ್ಜಿ ನಾವು ಬೆಟ್ಟಾರತ್ತ ಮೊಕದಾದ ಮಲ್ಪನು ನಾನು ಅಡಿಪ್ಪೆರುಂಡು ಒರೆಸೆರುಂಡು ಬೇಲೆ ಉದ್ದೇರಿಚೆ ಕೃಷ್ಣಗ್ ಓದಾರುಂಡು ಕೃಷ್ಣಗೆಲ್ಲಂಜಿ ಪರೀಕ್ಷೆ ಆಚೆ ಸಾರಿ ಕುಡಿದ್ಬೇಕ ಓದುದಾತಂಡ ನಿಜ ಬರೆದಾತಂಡ ಶೆಡ್ಡೆ ನಿನ್ನ ತಟ್ಟೆರಿ ಶಾಲೆಗೆ ಪೋಪನಕ್ಕೆ ನೇರಂಡ ತಟ್ಟೆರಿ ಕೃಷ್ಣ ಅಡಿಕೊಂಡ್ರೆ ಇಲ್ಲದ ಅವಸ್ಥೆ ತುಳಿ ಕೃಷ್ಣ ಮಲ್ತಿತ್ತು ಕಜ್ಜಾವು ಬೊಕ್ಕ ಸೋಪ್ ಅಪ್ಪಿ ಕುಪ್ಪಿ ಒಡೆಗೆ ಅಪ್ಪಿ ಕುಪ್ಪಿ ಇಲ್ಲ ಒಂದೇ ಅಪ್ಪಿ ಕುಪ್ಪಿ ಮನ್ಪು ಅಪ್ಪಿ ಕುಪ್ಪಿ ಮನ್ಪುಂದು
ಬೇರೆ ಜಮಗೆ ಪೊರ್ತಾಂಡು ಗಂಟೆ ಭದ್ರಡ ಒಂದತ್ತಂದು ಕುಕ್ಕರ್ ಸೌಂಡ್ ಹಾಕುದಿಲ್ಲ. ಬೇಗ ಬೇಗ ಹೊರ ಮಾತ್ರ. ಕುಚಲ್ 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 ಪನ್ ಅಪ್ಪಿ ಕುಪ್ಪಿ ಅಪ್ಪಿ ಕುಪ್ಪಿ ಶೋಡದ ಕುಪ್ಪಿ ತೆಕ್ಕರೆ ಪೊನ್ನಾಗ ಪುಡಿ ಉಂಟದ ನೀರು ಕುಚ್ಚಿದಿನ ಅಯ್ಯ ಆಯೆ ಕಡದೆ ಉಪ್ಪು ಸಾರಿ ನೀರಿಗೆ ಉಪ್ಪು ಪೂರ ಪಾರ್ದು ಐನೆಟ ಬತ್ತು ಕುಚ್ಚಿದಿನ ದಾಸು ಈಗ ಪಿದೆ ಪೋಲ ಬಂಡ ಅರ್ಥ ಪೂಜಾತ ನಾನು ಬನ್ನಾಗ ಬಲಿಪ್ಪು ನಾವು ಅವ್ರು ಶೆಡ್ ಆತರ ಆಯ್ತು ಜಾಗು ನಾವು ಹುಡ್ದು ಸಿಟೌಟ್ ಉಡೇ ತಿಪ್ಪು ಅವು ರೋಮ ಏತು ರೋಮ ದಿನಾಲ ಅಡ್ಚುಂಡಲ್ಲ ಅಂಚನಿ ಅಲ್ಲ ಕುಕ್ಕರ್ ವಿಜಿಲ್ ಬಾಡು ನಿಂದು ನಾಂಡತಾ ಬರ್ಸಾ ಬರ್ಸ ಅವ ಇನ್ನು ಚಪಾತಿಲ್ಲ ಬಾಜಿಲ ತಿನ್ನ ತಂಜ ಬಂಜಿ ಕುಂತಾರುಂಡ ತನಿಕ್ ಬಂಜಿ ಜುಲೈ ಅತ್ತ ಜಾಸ್ತಿ ಬೇಡ ಕುಕ್ಕರ್ ಹಾಕುಂಟ ಇಕ್ಲೆ ಗೊರ ಪೂತದ ಪೂರ ತೋಜಾವುಡು ನಿನ್ನಿನಿ ಯಾನು ಇಲ್ಲದ ಬರ್ಸ ಮರತ್ತೆ ಪೂಪುನು ತೋಜಾವುಡು ಕೆಲವು ಪೂರ ನಟ್ಟುಂಡು ಮರಿಯಲಡು ದಾಸವಾಳದ ಮುಖ ಯೋಗಿ ತಕೊಂಡು 2 ಕೊಡ್ತೇನೆ ಇಂದ ನಟ್ಟೆ ಆಪುಂಡ ಇದ್ದ ಗೊತ್ತಿದ್ದು ಹೋಯ್ ವರ್ಷ ದಾಸವಾಳದ ಪೂರ ನಡ್ತೇನ ಮಲ್ಲ ಇಲ್ಲ ಕೊಡ್ತೇನೆ ಈ ವರ್ಷ ಪೂರ ದಯ್ಯ ಒಂದು ಸಾರಿ ಪೂ ಅವನುಂಡು ಇಲ್ಲ ಇತ್ತು ನಂಗೆ ಬೇಳೆ ಹಾಕ್ತಿದ್ದೆ ಬೇಳೆ ಹಾಕ್ತಿದ್ದೆ ಅಲ್ಲ ಕುಕ್ಕರ್ ಪೂರ ಉಂಟು ಮಲ್ಲಿ ಅಂಜಿಕ್ಲೆ ಬೊಕ್ಕ ಸಿಕ್ತು ಬೇಳೆ ಪೂರ ಅದು ಇಜಿನೆನ್ನ ಬೇಳೆನೆ ಹಾಕುಜಿ ಬೇಳೆ ಸಾರ ಅಂಡೆ ನಾನು ಒಗ್ಗರಣೆ ಒಂಜಿ ಕೊರಡು ಮೀನು ಫ್ರೈ ಮಾಡ್ಕೊಡು ಕೃಷ್ಣಾಗ ಚಪಾತಿಲ ಬಾಜಿಲ್ಲ ಬಾರಿ ಲಾಯ್ಕ್ ಆಗ್ತದೆ ಕೇಂದ್ರ ತಿನ್ನೊಂದುಲ್ಲೆ ಅವು ಬರ್ಪುಜಿ ನಿಪ್ಪು ಕೈಟು ಯಾವ ಕಾಯಿ ಮಿಂಚಿದೆತ್ತಂಡ ಆಂಡು ಅಲ್ಲ ಚೊರಕ್ಪಟ್ಟು ಕಾಂಡ ಅಜ್ಜಿನವ ಕುಂದಿನವ ಬರಪಟ್ಟು ಯಾವುದು ಏರ್ನಾ ನಾನು ವಿಡಿಯೋ ಬಂತಂದಿಲ್ಲ ಅಪ್ಲೋಡ್ ಮನ್ಪೆರದಿ ಓಡು ವಿಡಿಯೋ ನಮ್ಮ ಕೃಷ್ಣೆ ಈ ಬರೆಯೊಂದಿಲ್ಲ ಅಂದ್ರೆ ಮಿಕ್ತದೆ ಆನ್ ಬರೆತನ ಎಡತ್ತ ಕೈಟ್ ಬರೆತನ ಶೋಕ ಆಗ್ತದೆ ಒಂದು ಕೃಷ್ಣೆ ಬರೆತನ ಶೋಕ ಅಂಡೆ ಕೃಷ್ಣ ಕುಡೋರ ಬರಲೆ ಒರಿಸಿದ ಕುಡೋರ ಬರಲೆ ಡೆಸ್ಟರ್ ಉಂಡತೆ ಡೆಸ್ಟರ್ ಒರಿಸೋದು ಗುಡ್ ಬಾಬಾ ಕೃಷ್ಣ ಅವು ಸರಿ ಆಯ್ತು ಡೆಸ್ಟರ್ಡ್ ಒರೆಸಿದ ಬರಲ್ಲ ಅವು ಸರಿ ಉಜ್ಜಿದಿಜ್ಜು ಗುಡ್ ಬಾಬು ಸೂಪರ್ ನನ್ನಂಜಿ ಯಾವ ಬರಲೆ ಅವ್ವ ಇತ್ತ ಕುಡಂಜಿ ಆಲ ಬರೆ ಕೃಷ್ಣೆ ಆಯ್ತು ಈ ಬರಲೆ ದತ್ತೆ ದತ್ತೆ ಹುಳ ಹಿಡ್ದನ ಹೊಡತೆ ಪಂಡು ಕೊಡ್ತ ತಿರ್ತು ಬೋಲೆ ಅಲ್ಲಿ ತೂ ಅಲ್ಲ ಯಾ ನೆಂಚ ಬರತ್ತೆ ತೂಲೆ ತೂದ್ ಬರಲೆ ಇದು ಉಳ್ಳಾಯಿಗೆ ಸುರುಳಿ ರೌಂಡ್ ಉಲಾಯಿಗೆ ರೌಂಡು ಆತೆ ಆತೆ ಐನ್ ಕೂಡ ಇಪ್ಪರಿ ಜಾತು ಆತೆ ಗುಡ್ ಬಾಬು ಗುಡ್ ಚಿನ್ನಿ ಗುಡ್ಡವೇ ಎ ಬಿ ಸಿ ಡಿ ಬರಲೆ ತುಕವರ ಎ ಓಕೆ ಬಿ ಗುಡ್ ಸಿ ಮೇಲಿಂದ ಕೆಳಗೆಯಾ ಹಾಗೆ ಗುಡ್ ಡಿ ಹಾಗೆಲ್ಲ ಈಚೆ ಅಲ್ಲ ಈಚೆ ಒಂದು ಗೆರೆ ಹಾಕಿ ಈಚೆ ರೌಂಡ್ ಹಾಕ್ಲಿಕ್ಕೆಲ್ಲ ಡಿ ಈಚೆಯಿಂದ ಕೆಳಗೆವರೆಗೆ ಗುಡ್ ಈ ಒಂದು ಗೆರೆ ಹಾಕಿ 3 ಫಸ್ಟಿಗೆ ಒಂದು ಗೆರೆ ಹಾಕು
ಮೇಲೆ ಒಂದು ಗೆರೆ, ಮಿಡ್ಲಲ್ಲಿ ಒಂದು ಗೆರೆ, ಈ ಕೆಳಗೆ ಒಂದು. ಗುಡ್ ಬಾಬು. ಕೆಳಗೆ ಅಲ್ಲಿ ಅಲ್ಲ, ಅದನ್ನು ಒರೆಸು, ಇದನ್ನು ಒರೆಸು. ಇಲ್ಲಿ ಗೆರೆ ಹಾಕ್ಲಿಕ್ಕೆ ಲಾಸ್ಟಿಗೆ ಒಂದು. ಒಮ್ಮೆ ಒರೆಸು, ಫುಲ್ ಒರೆಸು. ಫಸ್ಟ್ ಒಂದು ಗೀಟ್ ಹಾಕು, ತುಂಬಾ ಉದ್ದ ಹಾಕ್ಬೇಡ, ಅದನ್ನು ಆಫ್ ಮಾಡ್ತೇನೆ. ಒಂದು ಗೀಟ್ ಹಾಕಿ, ಈಗ ಸ್ವಲ್ಪ ಸಾಕು. ಈಗ ಮೇಲೆ ಒಂದು ಗೀಟ ಹಾಗೆ. ಈ ಬರೀಲಿಕ್ಕೆ ಈ ಡಿ ಬರ್ದಾಯ್ತು, ಈ ಬರೀಲಿಕ್ಕೆ ಈಗ ಬರ್ದಿಯಲ್ಲ, ಅದು ಕರೆಕ್ಟ್. ನೀನು ಅದಲ್ಲ ಈಗ 3 ಗೆರೆ ಹಾಕ್ಲಿಕ್ಕೆ ಈಗ ಬರ್ದಿಯಲ್ಲ ನೀನು, ಅದು ಕರೆಕ್ಟ್. ಫಸ್ಟಿಗೆ ಬರ್ದೆ 3 ಗೆರೆ ಹಾಕಿದೆ. ಓಕೆ, ಕರೆಕ್ಟ್. ಮೇಲೆ ಒಂದು ಗೀಟ್, 3 ಗೆರೆ. ಹಾಗೆ ಹಾಗೆ. ಒಂದು ಮಿಡ್ಲಲ್ಲಿ ಒಂದು, ಮಿಡ್ಲು, ಮಧ್ಯದಲ್ಲಿ ಸ್ವಲ್ಪ ಮೇಲೆ. ಕೆಳಗೆ ಒಂದು, ಕೆಳಗೆ. ಅದು ಎಂತ ಅಷ್ಟೇ, ಈಗ ಅಷ್ಟೇ. ಎಫ್ ಕೂಡ ಹಾಗೆ ಒಂದು ಗೆರೆ ಹಾಕಿ, ಮೇಲೆ ಒಂದು ಗೆರೆ, ಮಿಡ್ಲಲ್ಲಿ ಒಂದು ಗೆರೆ. ಎಫ್ ಬರೆ ಒಂದು ಗೆರೆ ಹಾಕು. ಅದೇ ತರ ಅದು ಕೂಡ ಇಲ್ಲಿ ಗೆರೆ ಹಾಕು, ಹೇಳ್ತಾನೆ. ಒಂದು ಉದ್ದ ಗೆರೆ ಹಾಕು, ಎಫ್. ಮೇಲೆ ಒಂದು ಗೀಟ್ ಹಾಕು, ಈಚೆ ಉದ್ದ. ಮಿಡ್ಲಲ್ಲಿ ಒಂದು ಹಾಕು. ಮಿಡ್ಲಲ್ಲ, ಲಾಸ್ಟ್. ಅಲ್ಲಿ ಅಷ್ಟೇ. ಗುಡ್. ABCDEF. ಗುಡ್ ಕೃಷ್ಣ. ಒಂದೆರಡು ಬರಿ ಈಗ, ಅದನ್ನು ಒರೆಸು. ಎಲ್ಲ ಒರೆಸು. ಅಷ್ಟೊಂದು ಬರಿ. ಗೊತ್ತುಂಟು ನಿಂಗೆ. ಒಂದು ಬರಿ, 1 2 3. ಆಗ ಬೆಳಿಗ್ಗೆ ಬರ್ಸಿದಲ್ಲಿ ಮಂಚದಲ್ಲಿ ದೊಡ್ಡ 1 2 3 4 ಅಲ್ಲಿ ಉಂಟಲ್ಲ ಒಂದು ಸ್ಟಾರ್ಟಿಂಗ್. 1 2 3 4 ಕ್ಯಾಲೆಂಡರ್ ಅಲ್ಲಿ ನೋಡು. ನಂಬರ್ಸ್ 1 2 3 4. ಈಗ ಒಂದು ಬರಿ, ಒಂದು. ಅದು ಮೇಲಿಂದ ಕೆಳಗೆ ಹಾಕ್ಬೇಕು. ಅದು ಸರಿಯಾಗಿ ಇಲ್ಲ, ಉರಸ್. ಒಂದು ಗೆರೆ, ಮೇಲಿಂದ ಕೆಳಗೆ ಹಾಗೆಲ್ಲ. ಹೀಗೆ ಒಂದು. ಗುಡ್ಡು. ಅದು ಒರೆ ಆಯ್ತು. 2. ನೆಕ್ಸ್ಟ್ ಅಲ್ಲಿಲ್ಲ, ಅದೇ ಅಷ್ಟೇ. ಒಂದು ಹಾಗೆ. ನೀನೆಂತ, ನಿಂಗೆ ತಲೆ ಇಲ್ಲ ನಿಂಗೆ. ನಂಬರ್ಸ್ ಹಾಗೆ. ಈಗ ಇನ್ನೊಮ್ಮೆ ಒರೆಸಿ. 1. ಆಯ್ತು, ನಾನು ಅಮ್ಮ ಮಿಸ್ ಅಲ್ಲ. ಈಗ 1 ಬರೆ, ನಾನು ಬರ್ದಾಗೆ. ಮೇಲಿಂದ ಕೆಳಗೆ. ಒಂದು ಗೆರೆ ಹೇಳಿ. 1. ಗುಡ್. 2 ಬರೆ ಇಲ್ಲಿ. 2 ಬರೆ ಅಷ್ಟೇ. 2 ಬರೆ. ನಿನ್ನೆ ಕಳಿಸಿ ಕೊಟ್ರಲ್ಲ ಮಿಸ್. 2 ಹೀಗೆ. ನಾನು ಮಿಸ್ ಅಲ್ಲ, ಮಿಸ್ ಕಳಿಸಿ ಕೊಟ್ರಲ್ಲ, ಅದು ಬರಿ ಇಂದ ತೋರಿಸಿಲಿ. 2 ಮರ್ತೋಯ್ತಾ? ನಿನ್ನೆ ಕಾಪಿ ಬುಕ್ ಅಲ್ಲಿ ಬರ್ದೆ ಅಲ್ಲ 2. ಬಾಬಾ ಮರ್ತೋಗಿದೆ ಹೇಗೆ ಅದು. ಬರ್ಸಗ್ ಪಂಪದ ಸ್ವಿಚ್ ಆಫ್ ಮನ್ಪೆರ ಬತ್ತೆ ಅಂತುಲೆ ಇಲ್ಲ. ಕೃಷ್ಣಗ್ ಪಂಡ ಅರ್ಥ ಹೊಡ್ಚಿ ಬರ್ಸಗ್ ಬರುಡ್ಚಿ ಪಂಡ ತೂಲೆ ಮನ್ಪುಲ್ ತುಲೆ ಇಲ್ಲ ನಾ ಕಂಡಾನೆ ಹೊಸ ಚಪ್ಪ 6 ತಿಂಗೊಳಗೊರ ತುಂಡಾಪುಂಡು. ತಿಂಗೊಳಗೊಂದು 2 ತಿಂಗೊಳಗೊಂದು ಚಪ್ಪಲ್ ತಂದ್ರೆ ಎಂಕಿ ಮಾತ್ರ ತುಂಡು ಎಷ್ಟು ಚಪ್ಪಲು ಮಲ್ಪೇರು. ಅದ ಕೃಷ್ಣ ಪಪ್ಪ ಸಂಡೆ ಬೊಚ್ಚ ಮೀನು. ಕೃಷ್ಣ ಮೀನು ಫ್ರೈ ಮಲ್ತೆ. ಮೀನು ಫ್ರೈ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.